ಹಾಯ್ ನಮಸ್ತೆ. ಯಾನ್ ಇತ್ತೆ ವೀಡಿಯೋ ಕುಜಲ್ ಉದ್ದ ಅರ್ಪುನ ಎಣ್ಣೆ ರೆಡಿ ಮಲ್ತೊಂದುಲ್ಲ. ತೂಲೆ ಮದ್ರೆಂಗಿ ತಪ್ಪು ಪ್ಯೂರ್ ಮದ್ರೆಂಗಿದ ತಪ್ಪು ತೂಲೆ. ಬೊಕ್ಕ ಅಲವೇರ ಬೊಕ್ಕ ನೀರುಳ್ಳಿ ಎಣ್ಣೆ ಬೊಕ್ಕ ಮೆತ್ತೆ ಈತ್ ಬಗ್ಗೆ ಉಂಡು. ಅವು ಎಂಚ ರೆಡಿ ಮಲ್ಪುನುಂದು ಏತ್ ಎಣ್ಣೆಗ್ ಏತ್ ಪಾಡೊಡುಂದು ಪನ್ಪೆ. ಪನ್ನಲ್ಲ ದಿಯೆ 200 ಗ್ರಾಮ್ಸ್ ಎಣ್ಣೆ ಉಂಡು. ನೆಟ್ 200 ಗ್ರಾಮ್ಸ್ ಉಂಡು. ತಾರೆದ ಎಣ್ಣೆ. ಸರಿ ಬೆಚ್ಚಾವೋಡು ಎಡ್ಡೆ ಕೊದ್ದಿಯೋಡು ಕೊದ್ದಿನರ್ದು ಬೊಕ್ಕ ಐನ್ ಪೂರ ಪಾಡೋಡು. ಅವು ಏತ್ ಏತ್ ಪಾಡ್ನುಂದು ಪನ್ಪೆ. ನೀರುಳ್ಳಿ ಮೂರ್ದು ದೀತೆ ಒಂಜಿ ಕಪ್ಪ ಹಾಕೊಂಡು ನೆನ್ನು ದುಂಬು ಪಾಡೋಡು. 200 ಗ್ರಾಮ್ಸ್ ಎಣ್ಣೆಗೆ ಒಂಜಿ ಖಂಡ ನೀರುಳ್ಳಿ ಆವುಂಡು. ಬೊಕ್ಕ ಒಂದು ಒಂಜಿ ಅಲವೇರ ಒಂಜಿ ಇಡೀ ಅಲವೇರ ಕನತ್ತದ ಕಟ್ ಮಲ್ತದ ದೀತನ ಒಂದು ನೆನ್ನು ಪೂರ ಪಾಡೋಡು. ಐರ್ದು ಬೊಕ್ಕ ಮದ್ರೆಂಗಿ ಮದ್ರೆಂಗಿದ ತಪ್ಪು ನೆನ್ನುಲ ಈತ್ ನೆಟ್ ಒಂಜಿ 50 ಗ್ರಾಮ್ಸ್ ಉಂಡು. ನೆನ್ನುಲ ಪಾಡೋಡು. ಐರ್ದು ಬೊಕ್ಕ ಒಂಜಿ ರಡ್ಡ್ ಸ್ಪೂನು ಮೂಜಿ ಸ್ಪೂನು ಮೆತ್ತೆ ಪೊಡಿ ಮಲ್ತದ ದೀತೆ ಐನ್ಲ ಪಾಡೋಡು. ಎಡ್ಡೆ ಕಾಯೋಡು ರಡ್ಡಲ ತೂಲೆ ಕಾಯೊಂದುಂಡು. ಉಂದು ಮದ್ರೆಂಗಿದ ತಪ್ಪುದಾಯಗ್ ಪಂಡ ಕುಜಲ್ ಬೊಲ್ದಿತ್ತನ ಕಪ್ಪ ಆಪುಂಡು. ಎಡ್ಡೆ ಸೈನಿಂಗ್ ಬರ್ಪುಂಡು. ಎಡ್ಡೆ ಸೈನಿಂಗ್ ಬರ್ಪುಂಡು ಕುಜಲ್ ಬೊಕ್ಕ ಒಂಥರ ಸೈನಿಂಗ್ ಸೈನಿಂಗ್ ಬರ್ಪುಂಡು. ಬೊಕ್ಕ ಅಲವೇರ ಪಾಡ್ನು ಕುಜಲ್ ದಪ್ಪ ಬರ್ಪುಂಡು. ಬೊಕ್ಕ ಮೆತ್ತೆ ನೀರುಳ್ಳಿ ಪಾಡ್ನೆ ಕೊಂಡ ಉದ್ದ ಬರ್ಪುಂಡು ಕುಜಲ್ ಸೋಕು ಉದ್ದ ಬರ್ಪುಂಡು ನೈಸ್ ಆಪುಂಡು. ಐಕ್ ತೂಲೆ ನುರೆ ನುರೆ ಬರೊಂದುಂಡು. ಒಂದು ಪೂರ ನುರೆ ಪೋಡು ಎಡ್ಡೆ ಕಾಯೋಡು. ಕಾಯ್ದಾಯಿನಿ ನಿಕುಲು ಪಗ್ ದಿನೋಲ ಮೀಪುನಕುಲು ಒಂಜಿ ಗಂಟೆ ಮುಟ್ಟ ಪಾಡ್ದು ಎಣ್ಣೆ ತರೆ ಕುಜಲ್ ಪಾಡ್ದು ಒಂಜಿ ಗಂಟೆ ಆಯ್ನೊಡ್ದು ಬೊಕ್ಕ ದಿನೋಲ ಮೀಯಾಟ ಆಂಡ್. ಕೆಲವು ರಡ್ಡ್ ದಿನಕ್ಕೊರ ಅಂಚ ಮೀಪುನಕುಲು ಇಪ್ಪುವೆರ್. ರಡ್ಡ್ ದಿನಕ್ಕೊರ ತರೆಕ್ ಮೆಯ್ಕತ್ ತರೆಕ್ ರಡ್ಡ್ ದಿನಕ್ಕೊರ ಮೀಪುನಕುಲು ಪಾಡ್ದು ಪುಂಡ ರಡ್ಡ್ ದಿನಕ್ಕೊರ ಮೀಂಡಲ ದಾಲ ಆಪುಜಿ. ದಿನೋಲ ಮೀಪುಂಡಲ ದಿನೋಲ ಪಾಡ್ದು ಮೊನ್ನದಾನಿ ಮೀಂಡಲ ದಾಲ ಆಪುಜಿ. ಎಡ್ಡೆ ಉಂದು ಮಸ್ತ್ ಎಡ್ಡೆ ಎಣ್ಣೆ ಅಂಚ ದಿನೋಲ ಪಾಡೊಲಿ ನೆನ್ನ. ಬೊಕ್ಕ ಕುಜಲ್ ನಿಕ್ಲ ನೈಸ್ ಆಪುಂಡು. ಬೊಲ್ದು ಕುಜಲ್ ಇಪ್ಪುಜಿ ಪಾಡೊಂದು ಇತ್ತುಂಡ ಕುಜಲ್ ಕಪ್ಪ ಆಪುಂಡು. ಪೂರ ಮದ್ರೆಂಗಿ ಬೇತೆ ಪೂರ ಟೀಬ ಉಂದು ಪೂರ ಕಂತುದು ಪಾಡ್ರೆ ಬಲ್ಲಿ ನಾ ಕೆಮಿಕಲ್ ಅವು ಎಡ್ಡೆ ಆತು. ಉಂದು ಪೂರ ಎಡ್ಡೆ. ನಿಕ್ಲೆ ಮದ್ರೆಂಗಿ ತಪ್ಪು ತಿಕ್ಕಿಜಿಂದಂಡ ಬೇವ್ರೆ ತಪ್ಪುಲ ಆಪುಂಡು. ಕರಿಬೇವುನ ಸೊಪ್ಪು ಇಪ್ಪುಂಡು ಕರಿಬೇವು ಅವುಲ ಆಪುಂಡು. ಮದ್ರೆಂಗಿದ ತಪ್ಪುದ ಬದ್ಲಿಗ್ ಬೇವ್ರೆದ ತಪ್ಪುಲ ಆಪುಂಡು. ಎಡ್ಡೆ ಬೇವ್ರೆಲ ವಿಟಮಿನ್ ಎ ಬಿ ಇಪ್ಪುಂಡು ಅವುಲ ಎಡ್ಡೆ. ಉಂದುಲ ಅಂಚೆನೆ ಉಂದು ಮದ್ರೆಂಗಿಲ ಅಂಚೆನೆ ಮಸ್ತ್ ಎಡ್ಡೆ. ಮದ್ರೆಂಗಿ ಸೂತಿಗದಕುಲು ಪೂರ ಪಂಡ ಅಮ್ಮೆ ಸೂತಿಗೆ ಇತ್ತಿನಕುಲು ಮದ್ರೆಂಗಿದ ತಪ್ಪುನ್ ದೆಪ್ಪುಜೆರ್. ನಮ್ಮ ಬೇವ್ರೆ ತಪ್ಪು ಎಂಚ ದೆಪ್ಪುಜೆರ್ ಅಂಚೆನೆ ದೆಪ್ಪುಜೆರ್. ಎಡ್ಡೆ ಮಸ್ತ್ ಅಂಚ ಅಂದ್ ಎಡ್ಡೆ ಕಾಯೋಡು. ನುರೆ ತೂಲೆ ಬರೊಂದುಂಡು ಎಡ್ಡೆ ಕಾಯೋಡು. ತೂಲೆ ಫ್ರೆಂಡ್ಸ್ ಕಾಯೊಂದು ಬತ್ತುಂಡು. ನಾವೊಂದು ಕಾಯಿಂಡು ಬೊಕ್ಕ ಎಡ್ಡೆ ಕಾಯೋಡು. ತೂಲೆ ಎಣ್ಣೆ ಕಾಯೊಂದು ಬನ್ನಗನೆ ಒಂಥರ ಕೆಂಪು ಕೆಂಪು ಒಂದು ಒಯ್ದುಂಡು. ಅಂಡ ಅವು ಮದ್ರೆಂಗಿ ತಪ್ಪು ಪಾಡ್ಯತ ನಮ್ಮ ಅಂಚ ನಿಕ್ಲೆಲ ನೆನ್ನು ಮಲ್ಪುವಲ್ಲಿ ನೆನ್ನು ಇಲ್ಲಡೆ ಇತ್ತು ನಮ್ಮ ಅರ್ಧ ರೆಡಿ ಮಲ್ಪುನು. ಎಣ್ಣೆ ಪೂರ ಉದ್ದ ಬರ್ರೆ ಕುಜಲ್ಗೆ ಎಣ್ಣೆ ಪೂರ ಕಂತಂಡ ಇಡ್ರಲ್ಲಿ ಉದ್ದ ಬರ್ಪುಜಿ. ತೂಲೆ ಆಂಡ್ ಆಂಡ್ ತೂಲೆ ಬೊಕ್ಕ ಅಂಚಿನ ಒಂಜಿ ನೆಟ್ ಅರಿಪೋಡು ಎಣ್ಣೆನ. ಅರಿಯರ ಬಿಡೋಡು ಅಡೆಗೆ ಅರಿ ಉಂಡು. ಇರ್ದೊಕ್ಕ ದೆತ್ತಣ್ಣ ಒಂತೆ ಚೌಲಿ ಆಯಿನಿ ನೆಟ್ಟ ಅರಿ ಉಂಡು ಒಂದು ಚೌಲಿ ಆಯಿಂದ ಪೋಡು ಪೋಕ ಅರಿನಿ ನಿಕುಲ್ಲ ನೆನ್ರ ನೆನ್ನೆ ಪಾಡ್ಲೆ ಮಲ್ತದ ಕುಜಾಲ್ ಉದ್ದ ಬರ್ಪುಂಡು ಕಮ್ಮಿ ಪಾ ಒಂಜಿ ಮೂಜಿ ತಿಂಗೋಲು ಪಾಡ್ದು ತೂಲೆ ಬೊಕ್ಕ ನೆನ್ನೆ ಪಾಡು ಅಲ್ಲಿ ಎಲ್ಲ ಜೋಕ್ಲೆಗ್ಗೆ ಪಾಡೊಂದಿತ್ತಂಡ ಎಡ್ಡೆ ಅಕ್ಲ್ನ ಕುಜಾಲ್ ದಪ್ಪ ನೈಸ್ ಆಪುಂಡು ಜೋಕುಲೆಡ್ದೆ ಪಾಡ್ರೆ ಸುರು ಮಲ್ಪೊಡು ಮಲ್ಲಾಕ್ಲ ಪಾಡು ಅಲ್ಲಿ ತುಲೆ ಫ್ರೆಂಡ್ಸ್ ಕಾಯಿ ಒಂದು ಬತ್ತಂಡ ನಾವೊಂದು ಕಾಯಿಂಡ್ ಬೊಕ್ಕ ಎಡ್ಡೆ ಕಾಯೋಡು ತುಲೆ ಎಣ್ಣೆ ಕಾಯೊಂದು ಬನ್ನಾಗನೆ ಒಂಥರ ಕೆಂಪು ಕೆಂಪು ಒಂದು ಒಯ್ದುಂಡು ಅಂಡ ಅವು ಮದ್ರಿಂಗಿ ತಪ್ಪು ಪಾಡಿ ನಮ್ಮ ಅಂಚ ನಿಕ್ಲೆಲ್ಲ ನೆನ್ನು ಮಲ್ಪು ಅಲ್ಲಿ ನೆನ್ನು ಇಲ್ಲಡೆ ಇತ್ತು ನಮ್ಮ ಅರ್ಧ ರೆಡಿ ಮಲ್ಪುನು ಎಣ್ಣೆ ಪೂರ ಉದ್ದ ಬರ್ರೆ ಕುಜಾಲ್ಗೆ ಎಣ್ಣೆ ಪೂರ ಕಂತ ನೈಟ್ ಉದ್ದ ಬರ್ಪುಜಿ ತೂಲೆ ಆಂಡ್ ಆಂಡ್ ತೂಲೆ ಬೊಕ್ಕ ಅಂಚಿನ ಒಂಜಿ ನೆಟ್ ಅರಿಪೋಡು ಎಣ್ಣೆನ ಅರಿಯರ ಬಿಡೋಡು ಅಡೆಗೆ ಆರಿ ಉಂಡು ಇರ್ದೊಕ್ಕ ದೆತ್ತಣ್ಣ ಒಂತೆ ಚೌಲಿ ಆಯಿನಿ ನೆಟ್ಟ ಅರಿ ಉಂಡು ಒಂದು ಚೌಲಿ ಆಯಿಂದ ಪೋಡು ಪೋಕ ಅರಿನಿ ನಿಕುಲ್ಲ ನೆನ್ರ ನೆನ್ನೆ ಪಾಡ್ಲೆ ಮಲ್ತದ ಕುಜಾಲ್ ಉದ್ದ ಬರ್ಪುಂಡು ಕಮ್ಮಿ ಪಾ ಒಂಜಿ ಮೂಜಿ ತಿಂಗೋಲು ಪಾಡ್ದು ತೂಲೆ ಬೊಕ್ಕ ನೆನ್ನೆ ಪಾಡು ಅಲ್ಲಿ ಎಲ್ಲ ಜೋಕ್ಲೆಗ್ಗೆ ಪಾಡೊಂದಿತ್ತಂಡ ಎಡ್ಡೆ ಅಕ್ಲ್ನ ಕುಜಾಲ್ ದಪ್ಪ ನೈಸ್ ಆಪುಂಡು ಜೋಕುಲೆಡ್ದೆ ಪಾಡ್ರೆ ಸುರು ಮಲ್ಪೊಡು ಮಲ್ಲಾಕ್ಲ ಪಾಡು ಅಲ್ಲಿ ಏರೆಗ್ಲ ಪಾಡು ಅಲ್ಲಿ ಆನ್ ಜೋಕುಲೆಗ್ಲ ಸ್ಟೈಲ್ ಇಪ್ಪುಂಡು ಕುಜಾಲ್ ಪಾಂಡ ಒಂಥರ ನೈಸ್ ನೈಸ್ ಆದ್ ಒಂಥರ ಕೆಂಪು ಲೆಕ್ಕ ಆದ್ ಸ್ಟೈಲ್ ಇಪ್ಪುಂಡು ಆನ್ ಜೋಕುಲೆಗ್ಲ ಬೊಕ್ಕ ಕುಜಾಲ್ ಬೊಲ್ದಾಯಿನಲ ಕಪ್ಪಾಪುಂಡು ಇತ್ತ ಜೋಕುಲೆಡೆ ಕುಜಾಲ್ ಬೊಲ್ದಾಪುಂಡು ಅವಲ ಕಪ್ಪಾಪುಂಡು ಬೊಕ್ಕ ಬೊಲ್ದು ಕುಜಾಲ್ ಇಡೀ ಇಡೀಟ್ ಒಂಜೊಂಜಿ ಕಪ್ಪಾಯಿನೆ ದೆಪ್ಪರೆ ಬಲ್ಲಿ ಅವು ಜಾಸ್ತಿ ಬೊಲ್ದಾಪುಂಡು ಬೊಕ್ಕಲ ಇನ್ನು ದೆಪ್ಪರೆ ಪೋಡ್ಚಿ ನೆನ್ನೆ ಎಣ್ಣೆನ್ ಪಾಡಿ ಅಡ್ಡ ಕಪ್ಪು ಆಪುಂಡು ಕುಜಾಲ್ ಸೈನಿಂಗ್ ಸೈನಿಂಗ್ ಅದು ಮೃದು ಆಪುಂಡು ತೂಲೆ ಎಣ್ಣೆ ರೆಡಿ ಆಂಡ್ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you.